പോകുന്നില്ല എനിക്കുള്ളു ಒಂಚೂರು ಬ್ರೇಕ್ಫಾಸ್ಟ್ ಮಾಡ್ಬೇಕು ಗಂಟೆ 11 ಆಂಡಿತ್ತೆ ಲಕ್ಕದು ಬ್ರಷ್ ಮತ್ತು ಮಂತದ್ದು ಸರ್ಲೆಟ್ ಪೂರ ವ್ಯೂ ಮಾತ್ರದ ದಾಲ ಪನ್ಲೆ ವ್ಯೂ ಕ್ರೇಜಿ ಉಂಡು ಮುಲ್ಪ ಒಂದೇ ಎಂಕ್ಲನ ಟೆಂಟ್ ಪಿರಾಡ್ ವಾಶ್ರೂಮ್ ಸೊ ಎಸ್ ಪೋಯ್ ಮ್ಯಾಗಿ ತಿಂದ ಪೋಯ್ ಮುಲ್ಪ ಬೋಲ್ ಮ್ಯಾಗಿ ಉಂಡುಗೆ ಗೋಯಿಂಗ್ ಫಾರ್ ಮ್ಯಾಗಿ ಅಲ್ಪ ಇರ್ಬೇಕು ವಾಟರ್ಫಾಲ್ ಪೇ ದಾಬನ್ ಪರ್ಪದಗನ್ನ ಎಡ್ಡು ಉಂಡದೆ ಮುಲ್ಪ ವ್ಯೂ ಮಾತ್ರ ಶಾ ಖುಷಿ ಅನ್ ಮಾತ್ರ ಬೈಕ್ ತುಲಲ್ಪ ಬದಗನ್ನ ಎನ್ನ ಬ್ಲಾಗ್ ಇರು ತಗೊಂಡಿತ್ತರ ದೆಂಚ ಆಪುನ ಕ್ರೇಜಿ ಈ ಹಾಸ್ಟೆಲ್ ಪೋನಾಗ ವರ ಟರ್ಕ್ ಅವನಿತ್ತೇನೆ ಟರ್ಕ್ ಬ್ಲಾಗ್ ಬಂದ್ ಪೋಯತ ಓಕೆ ಅಂಚ ಬೊಕ್ಕ ಬಂದ್ ನಾವು ನಡುತ್ತೋರ ಜನರೇಟರ್ ಅದು ಮುಂಚೆ ಬ್ಲಾಗ್ ಬಾಯ್ದಂಡ ಆತೆ ಸೊ ಬ್ಲಾಗ್ಸ್ ಕಮ್ ಬ್ಯಾಕ್ ಬ್ಲಾಗ್ come back, stay tuned must many more vlogs will be coming so yes breakfast maggie tinka maggie ade hello yaudade palti atini duck alle duck palti atini tinpuna anchana obo nu ban ella in eduru untu pond ಮುಲ್ಪದನೆ ನೇಚರ್ ಲವರ್ ಇತ್ತನ ಪ್ಲೀಸ್ ಡು ವಿಸಿಟ್ ನನ್ನ ಪ್ರಮೋಷನ್ ಪಾಡೋಡಿ ಅತೆ ಆಕ್ಚುಲಿ ಅನ್ನ ಎವ್ರಿಥಿಂಗ್ ಇಸ್ ದೇರ್ ಕೈ ಕಾರಲ್ಲಿ ಗಟ್ಟಿ ಪೋಡು ಫಿಟ್ನೆಸ್ ಮ್ಯಾಟರ್ಸ್ ಪಾಪ ಆರ್ ಜಿಮ್ ಅದ ಪೋದ ಎಡ್ಡೆ ಪಂಪ್ ಆದಿರ ಅದೇ ತುಕ ಏ ಬೈಸ್ ತಜಿ ಪಲೆ ಬೈಸ್ ತುಕ ಕೈ ತಜಿ ಪಲೆ ಆನ ಕೈ ಫಿಂಗರ್ ಬಿನಿ ತುಂಡ ಆತಿನ ಸುಲಿಗೆ ಸ್ವೆಲ್ ಆತನ ಕೈ ಪಾಪ Amay, lagyo na ik. Dakke tiro de agla vingan bene. Ancha. Gatti jimmada popanat gatti podu. Pide masal mada gatti anta aiji. Bonu na gatti annodu. Dada gudu botu. Bike mun mitkana na kallu mini touch adu pingan incha. Okay, angul mulpada. ಕ್ಯಾಂಟೀನ್ ಕೆಫೆಟೇರಿಯಾ ಬತ್ತ ತಿನ್ಕ ಮ್ಯಾಗಿ ಇಸ್ ಆಲ್ವೇಸ್ ಆನ್ ಟಾಪ್ ಮ್ಯಾಗಿ ಬತ್ತ ಎಡ್ಡೆ ಉಂಡು ಗುಡ್ಡೆಡ್ ಒಂಜಿ ಮ್ಯಾಗಿ ತಿನ್ಪುನ ಖುಷಿಯೇ ಬೇತೆ ದಾಬನ್ ಬರ್ಬಾದಿ ಕನ್ನ ಒಂದ್ಸಾರಲ್ಲ ಗೊರಲಿ ಎಸ್ ಆ್ಯಕ್ಚುಲಿ ಈಗ ತಿನ್ಕ ಬಡ ಅವನೊಂದು ಫಸ್ಟ್ ತಿಂದು ವಾಟರ್ಫಾಲ್ ಉಂಡದೆ ಹೋಗೋದೆ ಈ ಒಂಚೂರು ಬೆಟ್ಟು ರೊಂಬು ಕಾಯಲು ಶುರು ಆಗಿ ಹೋದೊಂದು ಕೋಲ್ಡ್ ಡಿಪ್ ದಪ್ಪೊಡಿತ್ತೆ ಎಸ್ ಮ್ಯಾಗಿ ಕಂಬಾಕ್ ಓ ದೊಂಬು ಒಂಚೂರು ಜೋರು ಆಗ್ತದೆ ಅಂತ ತರಕ್ಕೆ ಮೇಲೆ ಕುಂಟಬಾರ್ದ ಪೂಲ್ ತುಲೆ ಮುಲ್ಪ ಪೂಲ್ ಎಲ್ಲೇ ಪೂಲ್ ಮಾತ್ರ ಬಟ್ ಈ ದೊಂಬುಗೆ ಪೂಲ್ಡು ಮೀಂಡ ಆವಂದು ಸೊ ಎಂಕುಲು ವಾಟರ್ಫಾಲ್ ಪೋಯ್ ವಾಟರ್ಫಾಲ್ ಅಲ್ಪ ಒಂಚೂರು ನೀರೆಲ್ಲ ಉಂಡು ಅವ ಎಂಚಲಾಗ್ಯಾನ ನನಕ್ಕೆ ಒಂದು ಮಸ್ತ್ ಡೀಪ್ ಇಜ್ಜ ಅಂಚ ಒಂದು ಬೊರ್ಚಿ ಒಂಜಿ ಕರೆಕ್ಟ್ ಫ್ಯಾಮಿಲಿ ಪ್ಲಾನಿಂಗ್ ಮುಲ್ಪ ಒಂಜಿ ಫ್ಯಾಮಿಲಿ ಟ್ರಿಪ್ ಬತ್ತ ಮುಲ್ಪ ರಡ್ಡು ಟೆಂಟೆಡ್ ಆಯ್ತು ಆಜಾಜ್ ಜನ ಅಂತೋಲ್ಲ ನೆಟ್ ಎನ್ಮನ್ಮ ಜನ ನಾಂದಿ ಮಲ್ಲ ಉಂಡು ಟೆಂಟ್ ತುಲೆಗೆ ಟೆಂಟ್ ಅಂತ ಮಲ್ಲ ಇತ್ತಿಲೆಕ ಫೀಲ್ ಅವನು ಓಕೆ ಎಂಕಲ್ ಪಿದಾಡ್ಯ ಎಂಕಲ್ ಪೋಂದುಲ್ಲ ಮುಲ್ಪ ವಾಟರ್ಫಾಲ್ ದಂಚಿ ಗೀಟ ಎಡ್ಡಿರೋದು ಅದು ಕರೆಕ್ಟ್ ಕರ್ತದ ಕಂಗ್ ಅಂಚನೆ ಪೆತ್ತಲು నువ్వు ఉందో తూర్పు అమ్మాయి ఫస్ట్ టైం పోతుంది తూర్పు వచ్చి అంతే ముಲ್ಪ ಒಂದು ಇಡೇ ಪೋಪುನ ವಾಟರ್ಫಾಲ್ ಪೋಪುನ ಸಾದಿ ಮಾತ್ರ ಸೂಪರ್ ಉಂಡು ಹಿಂಗೆ ಭಾರಿ ಖುಷಿ ಅಂತ ಟ್ರೆಕ್ ಲೆಕ್ಕ ಒಂದೊಂದು ಅದು ಅಮ್ಮಾಯಿ ಗೈಸ್ ಅಲ್ಲ ಅಂದೇನು ಚೀನಾ ಸೀನ್ లక్కినది పోడి వచ్చి అవును అది కూడా సంగతి నీకు పప్ప పన్ను ಅಲ್ಲ ಮರಳಟ್ಟಿ ಸ್ವಲ್ಪ ತೂಲು ಮಸ್ತ್ ಸ್ಟೀಪ್ ಉಂಡು
ಮುಲ್ಪ ಎನ್ನ ಕಾರ್ ತಾಗಣ ಒಂಚೂರು ಲೈಟ್ ಒಂಚೂರು ಸ್ಲಿಪ್ ಸ್ಲಿಪ್ ಜಾರ್ನೆ ಅಲ್ಪ ಬಟ್ ಇಟ್ಸ್ ಆಲ್ ಪಾರ್ಟ್ ಆಫ್ ಯುನೋ ಯಾವ್ದಾದ್ರು ಪಾರ್ಟ್ ಆಫ್ ಮಡಿಕೇರಿ ಮಡಿಕೇರಿ ಎಸ್ ಶಾ ಹೆಂಗೆ ಜವಾನಿಯರನ್ನು ಮಿಸ್ ಆಯ್ರು ಮಾರೆ ಯಾಕೆ ಇಲ್ಲಿ ಒಯ್ದಲ್ಲಿ ಗಮತಿತ್ತು ಮುಲ್ಪ ಒಂದು ಏತ್ 5 minutes ವಾಕ್ ಆತೆ ವಾಟರ್ಫಾಲ್ ಟೆಂತ್ ನನ್ನ ಆ್ಯಕ್ಚುಯಲ್ ಶುರು ಆಪುಂಡು ಅಂಚ ಟಾಡಾ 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 ಓ ಕಾರ್ಡ್ ಹಾಂ ಸೈಡ್ పోతిಜಿ ಸೈಡ್ పోತಿಜಿ ಸ್ವಲ್ಪ ಮರತ್ತಾಗ ಎಲ್ಲಿ ಬೂರ್ದು ನಂಜಿ ಎಂಚ ಮಂಗ ಆಪುಂಡು ಎಂಟ್ರಿ ಪಾಸ್ ಎಂಟ್ರಿ ಗೇಟ್ ಸ್ಟಾರ್ಟ್ ಗೇಟ್ ಯು ಮೀನ್ ಬೋ ಹೆಂಗು ಇಂಚ ಫೀಲ್ ಆವೊಂದುಂಡು ಬ್ರೋ ಅವು 5 minus 4 minus 3 is equal to 2 ಅಂಚ ಆತಲು ಅದು ಮಂಜುಮೇಲ್ ಬಾಯ್ಸ್ ಲೆಕ್ಕನೆ ಓ ಓ ಓ ಎಂಚ ಕುಡಪನ್ ಎಂಕ್ಲನ ತೂಪು ನಕ್ಲೈ ಪನ್ ತಿರ್ಗದ್ ಪನ್ನಿಯಾ ತಿರ್ಗದು ಎಂಚ ತಿರ್ಗಿ ಮೇ ಮಂಗೆ ಮೇ ರಾಂಗ್ ಜಾಗೆಲೆ ತಂದು ಬೈದೀನಿ ಮುಲ್ಪಯ ಮೇ ಪದ್ಯ ಬನ ಅತ್ತೆ ಪದ್ಯ ಬನ ಸೀದಾ ಪೋತೀನಿ ಮಾರೆ ಎಂಚು ಕೈ ಮಾರ ರಾಂಗ್ ಸಾದಿ ಪದ ಹೋಗ್ತೀನಿ ಮುಲ್ಪ ಬೋಯ್ ಬಲೆ ಮುಲ್ಪ ಒಂಜಿ ಡೈವರ್ಷನ್ ತೆತ್ತಿನ ಸೀದಾ ಪೋಪಿ ತಿತ್ತು ತೂಪಿ ಅಲ್ಪ ಇಜ್ಜಿ ಪೋಯಾರ ಜಾಗೇಜಿ ಎಂಚಿನ ಮಾತು ಉಲ್ಲ ಮಾರ ಇತ್ತೆದಲ್ಲ ಇತ್ತೆ ಬೈರಸ್ ಕಣ ಇದ್ದಿಜ್ಜೆ ಇತ್ತೆ ಎನ್ನ ಬೈರಸ್ ಎತ್ತ ಅಂಟಿ ಪಾಡು ಬಗ್ಗೆ ಮರಲ ಅಡ್ಡೆ ಕಂಟೆಂಟ್ ಪಾಡು ಮರಲೇನೆ ಅವರು ಏ ಬೈರಸ್ ಮೇ ಬ್ಯಾವರ್ಸಿ ಓ ವೈರಸ್ ಅಯ್ಯೇ ಎಂಕ್ಲೆನೊಟ್ಟಿಗೆ ಒಂದೊಂದು ನಾಯಿ ಮಾರ ಕೋಡಿಯರ್ದು ಇಂಚ ಒಟ್ಟಿಗೆ ಉಂಡು ಒಂದು ನಾಯಿಲ ಒಟ್ಟಿಗೆ ಉಂಡು ಒಂದು ಜೀನಿಲ್ಲ ಒಂದು ಅಮೈಲ ಲಕ್ ಈಗ ಕೊರಿಯಾ ಒಂದು ಬೈರಸ್ ಕೊರಿಯಾ ಬೈರಸ್ 1/2 ಅದು ಬೈರಸ್ ಕೊರಿಯಾ ಏ ಬೈರಸ್ ಕೊರಿಯಾ ಅಮೈ ಬೈರಸ್ ಕೊರಿಯಾ ವಾ ಕೈ ಮಾರ ಏ ಬೈರಸ್ ಕೊರಿಯಾ ಅಮೈ ಇಂಚಿನ ಚೀಟಿಂಗ್ ಮಾರ ಚೀಟಿಂಗ್ ಕೈ ನಕ್ಕು ರಜ್ಜ ಬೂರ್ದು ಯಾನ ಪುಷ್ಪ ಅಂದ್ರೆ ಇವಾಗ ಪತ್ತವನ್ನ ಅಡಿಗೆ ಅಲ್ಲ ಅಂದು ಕರೆಕ್ಟ್ ಒಯ್ದು ವೀಡಿಯೋ ಏ ಕೊರಿಯಾ ಬೈರಸ್ ಕೊರಿಯಾ ಅಮೈ ಬೈರಸ್ ಕೊರಿಯಾ ಸ್ವಲ್ಪ ಮಾತ್ರ ಸಾದಿ ಮಾತ್ರ ಟಾಪ್ ಪತ್ತವನ್ಗೆ ಅಮೈ ವಿಡಿಯೋ ಇದಿಂಡು ನಾಟ್ ಬ್ಯಾಡ್ ಅನ್ನದ ನಾಯಿ ಕೂಡದು ಕಲ್ಲು ನೆನಪಿಜ್ಜೆ ಕಲ್ಲಿಟ್ಟು ಮಿತ್ತು ಬೋತೀನಿ ಅಂತಂದ್ರೆ ಈಗ ಕಲ್ಲುಂಡು ಸ್ವಲ್ಪ ನಾಯಿ ಇಲ್ಲದೆ ನಾಯಿ ಮೊಬೈಲ್ ನಮ್ಮ ಡೆಸ್ಟಿನೇಷನ್ ಕೈದಲ್ಲಿ ಬತ್ತ ವಾಟರ್ಫಾಲ್ ಸೌಂಡ್ ಏನಿತ್ತು ಮೊಬೈಲ್ ಏನಲ್ಲಿ ಇತ್ತ ಮುಲ್ಪ ಒಂಜಿ ಕೋಲ್ಡ್ ನೀರು ಉಂಡು ಕೋಲ್ಡ್ ಕೋಡೆ ಎಂಕುಲು ಮಡಿಕೇರಿ ರೀಚ್ ಆದ ಒಂಜಿ ಹೋಟೆಲ್ ಪೋದು ಮೋನೆ ದೆಕ್ಕುವ ಓ ಮೈ ಗಾಡ್ ಫ್ರೀಸರ್ ಇರ್ತಿನ ನೀರು ಲೆಕ್ಕ ಇದೆ ದುಃಖ ಎಂಗಳು ಬತ್ತ ವಾಟರ್ಫಾಲ್ಗೆ ಬ್ಯೂಟಿಫುಲ್ ಶವರ್ ದೆಪ್ಪರೆ ಪಂಚಿನ ಜಾಗಿ ನಾವನ್ಪಾಮೆ ಕೋಲ್ಡ್ ಉಂಡಾ ನೀರು ದಕ್ಕು ಮೊಬೈಲ್ ಸಂಡ್ಯಾ ತೋರಿಗೆ ಅವರ ಏ ಲಕ್ ಚಪ್ಪಲ್ ಓ ಎಷ್ಟಿನ ಕೋಲ್ಡ್ ಬರಲ್ಲ
ಬಲ ಬಲ ಅಮೆ ಜಬ್ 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 ಬೆಳಗ್ಗೆ ಎಂಚಿನ ಕೋಲ್ಡ್ ಉಂಡು. ಓ ಮೈ ಗಾಡ್. ಬೋರಿಜಿ ಬೋರಿಜಿ ಝೂಮ್ ಅನ್ಬೇಡ. ಕೋಳಿ ಇದು ತುಲ್ಲ ಗಾಯಿಸುತ್ತೆ ನೀರನ್ನು ಮುಟ್ಟಿದ ಫುಲ್ ರಿಟರ್ನ್ ಬರ್ತಿರುತ್ತೆ. ಫುಲ್ ಜೋಶ್ ಇಡ್ಬೋತೀರಿ, ಫುಲ್ ಜೋಶ್ ಇಡ್ಬೋದು ಮತ್ತೆ ರಿಟರ್ನ್ ಆಪನ ಸೀನ್ ಎಂಜ പണ്ടിച്ചന റിട്ടേൺ സീൻ ഓക്കെ ആണ്ട് എങ്കിലെന്ന വാട്ടർഫാൾ ದ. ಓ ಎಂಚಿನ ಕೋಲ್ಡ್, ಡ್ಯಾಮ್ ಕೋಲ್ಡ್. ಎಡ್ಡೆ ಅನ್ನೋದು ಖುಷಿ ಅಂದು ಸಾದಿ ಇಂಚಿ ఓకే. అరే గ్లీచ్ అటాక్ అని లీచ్ అంద ఇక్కడ ఎన్న మునిపోతుండ్రు అందు దక్కది కజ్జా ఉంది దీని ఉండా తుక లీచ్ ఫస్ట్ ఎంగ్లే ఫస్ట్ తిక్కి వంది లీచ్ ఓబో మళ్ళా అండి అడిగి ఉద్దయిని ఎంచండి వాటర్ఫాల్ ఎంచండి అక్క. అయ్యో ಗೊತ್ತಾಗ್ದ ಚುಚ್ಚುನ ಅಂದ ప్రతికన్నా ఎంచండి అన్న వాటర్ఫాల్. డ్యామ్ క్రేజీ. ఓ అదే ಕೆಬಿ ಮಾತ ಬೇನೆ ಶುರು ಅಂದು ಅಬ್ಬು ಫನ್ ಪೋಪು ನಾನು ಒಂಜಿ ಅಡ್ವೆಂಚರಸ್ ಅಬ್ಬು ಡ್ಯಾಮ್ ಪೆಂಚು ಬಂಗತೆ ಪೋದು ಬರ್ರೆ ಪೋದು ಮಸ್ತ್ ಜನ ಬರ್ತಾರೆ, ಟೂರಿಸ್ಟ್ ಬರ್ತದೆ. ಒಂದು ಸಾದಿ ಆತಂದು ಎಂಚ ಶೀತ ಸುರುವಾಂಡ ಜಾನ್ಯಾಗ ಎಂಚ ಮೈ यस लालौंजी कुछ खाने के लिए खाने के लिए कुछ खोना पड़ता है पाने के लिए यहाँ खाना ओ हाँ कुछ पाने के लिए कुछ खोना पड़ता है अंत से ಹೋಯ್ತು ಮಿತ್ತು ಪೋನಾಗಂಗಳು ಡ್ರೈ ಅಪ್ಪ ಕರೆ ಒಂಚೂರು ಒರೆಸೋದು ಒಕ್ಕ ಓ ಶೆಟ್ ಹಾಂ ಮಿತ್ತು ಪೋನ ಡ್ರೈ ಆಪ ರೇಪಂಡ ಬಚ್ಚುಂಡು ಮಸ್ತ್. ಸೊ ಅವು ಚಳಿ ಮತ್ತು ಪೂಪುನು ಬ್ಯಾಕ್ ಟು ನಾರ್ಮಲ್ ಆಪುನು ಹಂಗೆ ಮತ್ತು ಚೇಂಜ್ ಮಂತದ್ದು ಪಿದಾಡ್ಗೆ ಚೆಕ್ ಇನ್ ಟೈಮ್ ಐ ಮೀನ್ ಚೆಕ್ ಔಟ್ ಟೈಮ್ ಆಂಡ್ಲೆನ್ ಸೊ പോയി മാലൊന്നുമില്ലാറ് ಸ್ಮೀದ್ ಪಿದಾರ್ದು ರೆಡಿ ಆಯ ಫಾಲ್ಸ್ ಪೋಲ್ ಬತ್ತ ತುಯಾರತೆ ಇತ್ತ ಎಂಗಲ್ರ ಬ್ಯಾಗ್ ಮತ್ತು ರೆಡಿ ಮಂತದ ಮುಲ್ಪ ತುಳು ಎಂಗಲ್ ಬ್ಯಾಗ್ ಉಂಡು ನನ್ನ ನೆತ್ತ ಪಿರಾಡ್ ಮೌಂಟ್ ಮನ್ಪೋಡು ಎಸ್ ಶೇಡ್ಸ್ ಈರ್ನ ಓ ಮೈ ಗಾಡ್ ಎಸ್
ಓಕೆ ಓಕೆ ಪ್ಯಾಕ್ ಮಂತ್ ರೆಡಿ ಮಂದಿತ್ತ ನೆನ್ ಮಾತ ಜೀಪ್ ಕೊನೆಯರೆ ವಿ ಆರ್ ಗೆಟಿಂಗ್ ದ ಬೈಕ್ಸ್ ಅಂಕಲ್ ಥ್ಯಾಂಕ್ ಯು ಅಂಕಲ್ ಮಸ್ತ್ ಶೋಕ್ ಉಂಡು ನಿಕ್ಲೇನ ಮುಲ್ಪ ಅಷ್ಟೇ ಎಂಕಲ್ ಮಸ್ತ್ ಜನಕ್ಕೆ ರೆಕಮೆಂಡ್ ಮಾಡ್ಬೋ ಕುಡ್ಲಾಡವೆ ಅಂದ್ ಆಕ್ಚುಲಿ ಹೆಲ್ಪ್ ಮಂದೇರು ಅಂಚೇಂಜಿ ಪಾಯರ ಎಂಗ್ಲೆ ಬೈಕ್ ಮಾಡ ಕಂಡ್ರಾರ ಅಂದ್ ಹೆಲ್ಪ್ ಮಂದೇರು ದಟ್ಸ್ ಆಲ್ ಎಸ್ ಸೊ ಓಕೆ ಎಂಗಲ್ ಪಿದಾಡುವ ಮುಲ್ಪಾರ್ದು ವೇ ಟು ಅನ್ನೋ ಫಿಶ್ ಕ್ಯಾರಿ ರೈಸ್ ಮಡಿಕೇರಿ ಫೋನಿಲ್ಲ ಒನಸ್ಗೆ ತುಕ ರಡ್ಡ ಅರೆ ಅಂಡಿತ್ತೆ ಒಂಜಿ ಆಲ್ಮೋಸ್ಟ್ ತ್ರೀ ಹತ್ತು 2 ಇತ್ತೆ ಒಂಜಿ 10 ನಿಮಿಷ ವಿಲ್ಲಿ ಸೊ ಎಸ್ ತುಲೆ ಫೈನಲ್ ವ್ಯೂ ತುಲೆ ಮುಲ್ಪದ ಡ್ಯಾಮ್ ಕ್ರೇಜಿ ಅದೇ ಸೂಪರ್ ಮಚ್ ನೀಡೆಡ್ ಟ್ರಿಪ್ ಒಂದು ಬುರ್ದು ಪಾಯರ ಮನಸ್ಸು ಬರೋದು ಇಜ್ಜಿ ಬಟ್ ಪೋಡ್ ಆಪುಂಡು ಹೆಲ್ಪ್ಲೆಸ್ ಮುಲ್ಪ ರೂಮ್ ಟೂರ್ ರೆಕಾರ್ಡ್ ಕೋಡೆ ತೊಜಿಪ್ಪತ್ತೈತೆ ನಿಕ್ಲಿಗೆ ರೂಮ್ ಟೂರ್ ಮುಲ್ಪ ಬಂಕ್ ಬೆಡ್ಸ್ ಮಾತೊಂಡು ಬಂಕ್ ಬೆಡ್ಸ್ ಒಂದು 6 ಜನ ಅಷ್ಟೇ ಹೆಂಗೆ ರಜ್ಜ ನಾವು ಬಾಯ್ಸ್ ಕೈ ಕುಡಿಯೋದು ಅಂಚನೆ ಮುಲ್ಪ ವಾಶ್ರೂಮ್ ಉಂಡು ಟೆಂಟ್ದ ಒಳ್ಳೆಯದು ವಾಶ್ರೂಮ್ ಇಸ್ ಆಲ್ಸೋ ನೈಸ್ ಸೊ ಯಸ್ ಇಟ್ ವಾಸ್ ಫನ್ ಹೋಯ್ ಥ್ಯಾಂಕ್ ಮುಲ್ಪ ವ್ಯೂ ಓಕೆ ಎಂಗಲ್ ಸೆಟ್ ಆದ ಎಂಗಲ್ ಬೈಕ್ ಕೋಲ್ಡ್ ಸ್ಟಾರ್ಟ್ ದೀತ ಅಮೈ ಎಂಜಾಯ್ ಆಲ್ ಸೆಟ್ ಅದ ಪ್ರತಿ ಕನ್ನಲ್ಲ ದಿಯಕ್ಕ ಲೈಟ್ ಪೋಯರು ಕಾರ್ಡ್ ಸೊ ಎಂಗುಲಿತ್ತೆ ನೆಟ್ ಬೈಕ್ ಹಿಡ್ಕೊಂಡು ನೋಡು ಎಂಗುಲ್ ಪೋಪುನ ಕಾಪ ಗಾಡಿ ಒಂದು ಕೋಲ್ಡ್ ಸ್ಟಾರ್ಟ್ ಆಗೋದು ಟ್ರೇಸ್ ಮಾತ್ರ ದೇಯ್ದೈತೆ ಬರ್ಪುನ ಪಾರ್ಟ್ 1 ಹಿಡ್ಬೋದು ಮೋಸ್ಟ್ಲಿ ಪಾಡ್ ದೇಯ್ದೆ ಬರ್ಪುನ ಈ ಕಡೆ ಕಾರ್ಡ್ ಬರ್ಪುನ ಎಂಗುಲ್ ತೆತ್ತಿತ್ತ ಜೀಪ್ ಸೊ ತೂಲೆ ಮಸ್ತ್ ಪಂಡ ಮಸ್ತ್ ಅಮೇಝಿಂಗ್ ಉಂಡು ಬನ್ನಗ ಅಮೈ ಹಿಮಾಲಯಂಡ್ ಹಂಟರ್ ಕೊನಪ್ಪೆ ಒಂಚೂರು ಟೈರ್ ಫ್ಲಾಟ್ ಆದ ದಟ್ಸ್ ಓಕೆ ರಡ್ಡೆದಲ್ಲ ಹಂಟರ್ದ ಉಪ್ಪಾಟ್ ಪಾರ್ಟ್ ನಕ್ಕುಲೆ ಕಾತಂಡು ಎಂಜ ಬೋರ್ ಮಂಡೆಲೆ ಕಾತಂಡು ಓಕೆ ಪೋಯ್ ಗಾಡಿ ಕೋಲ್ಡ್ ಸ್ಟಾರ್ಟ್ ಆವಡು signing off from the campsite yes we had an amazing time actually next time must visit place madikeri battana bete volpal ashte nowhere else pudar netta camping zone jolly boys band so this is much quality time spent mankoli na friends nottige padu family nottige mast aita view guys oh my god ನಮ್ಮ ಮೋಸ್ಟ್ಲಿ ಲಂಚ್ ಎಂಕಲ್ ಮಡಿಕೇರಿ ಸಿಟಿ ಪೋಪ ಸೊ ಅಲ್ಪ ಲಂಚ್ ತಿಂದು ಬುಕ್ಕ ಒಂದು ಫುಲ್ ಸ್ಟ್ರೆಚ್ ನಮ್ಮ ಕುಡ್ಲಾಗಿ ಸೊ ಒಂದು ಮುಗಿಪಾಗನ ಲಾಸ್ಟ್ ಬ್ಲಾಗ್ ತುಕ ಎಂಗಲ್ ಫಿಶ್ ಕರಿ ಒನಸತ್ ಪೋಯಿ ಒಂದು ವ್ಲಾಗ್ ಒಂದೇ ಉದ್ದ ಲೆಂತಿ ಆದುಪ್ಪು ಸೊ ಎಸ್ ಗೈಸ್ ಮೇಕ್ ಶ್ಯೂರ್ ಟು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅಂಚನೆ ಸಪೋರ್ಟ್ ಮಂದಿದ್ದಾರೆ ಮಸ್ತ್ ದುಂಬು ನಾನು ಅಂಚ ಸಪೋರ್ಟ್ ಮಂತ್ ನಿನ್ಕೇನು ಪಿದಾಡ್ಗ ಮುಲ್ಪದು ಓಕೆ ಗೈಸ್ ಬೈಕ್ ಮತ್ತು ಪ್ಯಾಕ್ ಫುಲ್ ಸೆಟ್ ಆಂಡ್ ತುಳ ಮಲ್ಪಂಗೆ ಲೋಡ್ ಮಂದಿ ಬಲ್ಲಿತ್ತು ಬಗ್ದ ಬಲ್ಲ ಬೇತೆ ಇಜ್ಜಾನೆ ಅಂಕ್ಲೇನ ಸೊ ಎಸ್ ವಿ ಆರ್ ಆಲ್ ಸೆಟ್ ರೆಡಿ ಡನ್ ಅಂಡ್ ಡಸ್ಟೆಡ್ ಬೆಟರ್ ಕಟ್ಟದ ಒಂದು ದಾಲ ಆಪುಜಿ ಒಂದು ಸೂಪರ್ ಸೊ ಎಸ್ ಗೈಸ್ ನನ್ನ ಮಸ್ತ್ ಉದ್ದ ವೈಪನ ಬೊರ್ಚಿ ವ್ಲಾಗ್ನು ಓಕೆ ಪ್ರದೀಕ್ ಫಿನಿಶ್ ಡೇಗೆ ಅನ್ನ ನನ್ನ ಕುಡ್ಲ ಬೋಪುನು ಇಲ್ಲಾಗ ಅನ್ನ ಎಂಚಾನ ಅನ್ನ ಸೂಪರ್ ಬತ್ತೆ ಮೈಂಡ್ ಬಾಗ್ಲಿಂಗ್ ಅದೇ ಮಂಡ ಗೊತ್ತಿದೆ ಮೈಂಡ್ ಬ್ಲೋಯಿಂಗ್ ಓಕೆ ಅಂಚ ಅಕ್ಕ ದಿಯಾಕ ಎಂಚಾಂಡ್ ಸೂಪರ್ ಬತ್ತೆ ಶಟಿ ಅವ ಅತ್ತ ಗೊತ್ತಾಪಂಡು ಎಸ್ ಎಕ್ಸಾಕ್ಟ್ಲಿ ಮಸ್ತ್ ವ್ಲಾಗ್ ಮಸ್ತ್ ಮನ್ಪರ ಆಪ್ತಿದೆ ಆಕ್ಚುಲಿ ವ್ಲಾಗ್ ನಮಕ್ ಪಂಡ ಎಂಜಾಯ್ಮೆಂಟ್ ಬರತ್ತೆ ವ್ಲಾಗ್ ಮಂದು ವ್ಲಾಗ್ ಒಂದು ಎಂಜಾಯ್ ಮಾಡ್ಬೋದು ಅದ್ಲ ಒಟ್ಟಿಗೆ ಮಂತನ ಪಂಡ ಒಟ್ಟಿಗೆ ಆಪುಜಿ ಸೊ ಓಕೆ ಗೈಸ್ ಈ ವ್ಲಾಗ್ ಗೀತಿದೆ ಪ್ರತಿಕನ್ನಲ್ಲ ಪನ್ಲೆಲ್ಲ ಈ ವ್ಲಾಗ್ ತೂಂಡ
100% ಮುಲ್ಪದ ಫೀಲ್ ಬರ್ಪುನೆ ಎಸ್ ಥ್ಯಾಂಕ್ ಯು ಮೋಹನ್ ಅಣ್ಣ ಅವ ಎಂಗ್ಳು ಬರೋದು ಪೋನಣ್ಣ ಎಸ್ ಅಣ್ಣ ಶೋರ್ ಓಕೆ ಗೈಸ್ ಇರುತ್ತೆ ದಟ್ಸ್ ಆಲ್ ಫಾರ್ ದಿಸ್ ವ್ಲಾಗ್ ಈ ವ್ಲಾಗ್ ಗೀತೆ ನೆಕ್ಸ್ಟ್ ವ್ಲಾಗ್ ಇಡಿ ಆತ ಸೊಲ್ಮೇಲು